वक्रतुण्ड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा सर्वकार्येषु सर्वदा आंगिकं भुवनं यस्य वाचिकं सर्ववाग्मयम् आहार्यं चन्द्रतारादि तं वन्दे सात्विकं शिवम् तं वन्दे सात्विकं शिवम् तं वन्दे सात्विकं शिवम् ಕುಲಾಲ ಸಂಘ ಮುಂಬೈ ರಿಜಿಸ್ಟರ್ಡ್ ಸ್ಥಳೀಯ ಸಮಿತಿ ಸಿಎಸ್ಟಿ ಮುಲೂನ್ ಮಾನ್ಕೂಡ್ ವಾರ್ಷಿಕ ಸ್ನೇಹ ಸಮ್ಮಿಲನ ಸ್ಥಳೀಯ ಸಮಿತಿದ ಸದಸ್ಯರು ಅಭಿನಯ ಮಲ್ಪುನ ತುಳು ಕಿರು ನಾಟಕ ಎನ್ನ ಬುಡೆದಿ ಖ್ಯಾತ ತುಳು ಸಿನಿಮಾ ನಾಟಕ ಕಲಾವಿದೆ ಅರುಣ್ ಚಂದ್ರ ಬಿಸಿ ರೋಡು ಬರೆದು ಧನಂಜಯ ಮೂಳೂರು ನಿರ್ದೇಶನ ಮಲ್ಕಿನ ತುಳು ಕಿರು ನಾಟಕ ಎನ್ನ ಬುಡೆದಿ ಸಂಗೀತ ಸಾಹಿತ್ಯ ರಾಜೇಶ್ ಹೆಗ್ಡೆ ಶ್ರೀಕಾಂತನ ಪಾತ್ರಡು ಸಂಜೀವ ಎನ್ ಬಂಗೇರ ನಯನನ ಪಾತ್ರಡು ಮಲ್ಲಿಕಾ ಎಸ್ ಬಂಗೇರ ವಿನಾಯಕನ ಪಾತ್ರಡು ಸುನಿಲ್ ಕುಲಾಲ್ ವಿನಯ್ನ ಪಾತ್ರಡು ಚಂದ್ರಶೇಖರ್ ಹಾಂಡ ಡಾಕ್ಟರ್ನ ಪಾತ್ರಡು ದಯಾನಂದ ಮೂಲ್ಯ ಹಾಸ್ಯದ ವಿಶೇಷ ಪಾತ್ರುಲೆಡು ಪ್ರವೀಣ್ ಮೂಲ್ಯ ವಿಶ್ವನಾಥ್ ಮೂಲ್ಯ ರಮೇಶ್ ಬಂಜನ್ ರಿಕ್ಷಾ ಡ್ರೈವರ್ನ ಪಾತ್ರಡು ಸಂತೋಷ್ ಕುಲಾಲ್ ದೀಕ್ಷನ ಪಾತ್ರಡು ಪ್ರಿಯಾ ಡಿ ಮೂಲ್ಯ ಪ್ರಮೋದ್ನ ಪಾತ್ರಡು ಚಂದ್ರಶೇಖರ್ ಬಲೆ ತೂವೊಂದು ಬರ್ಕ ಕುತೂಹಲ ಭರಿತ ಹಾಸ್ಯಮಯ ಸಾಮಾಜಿಕ ತುಳುಕಿರು ನಾಟಕ ಎನ್ನ ಬುಡೆದಿ ಸಿರು ಮದಿಮೆ ಆಯ್ನ ಪೊರ್ತು ಕಂಡನೆ ಬೊಡಿದಿನ ನಡುವೆ ನಡಪುನಂಚಿನ ಸಲುಗೆ ಅಂಚನೆ ಸರಳತೆದ ಪ್ರೇಮ ಪೂರಲ ಉಂಡು ಕಂಡನೆ ಬೊಡಿದಿ ಪನ್ಪುನ ಆ ಪೊರ್ಲುದ ಸಂಭ್ರಮಗ ಸಾಕ್ಷಿಯ ಒಂದುಲ್ಲಿರು ಇನಿತ ವೇದಿಕೆ ಡಿಪುನಂಚಿನ ಕಂಡನಿ ಬೊಡಿದಿ ಬಲೆ ಮುಕುಲ ನಡುಟು ನಡಪುನಂಚಿನ ಪೊರ್ಲುದ ಪ್ರೀತಿ ಪ್ರೇಮ ಪ್ರಣಯ ಎಂಚೊಂಡು ತೂಲಿ
ಇರ್ಲಿ ನಿನ್ನಂಜಿ ಏನ ಮಾರ್ಯ ಕ್ವಾಡೇಡಿಗೆ ಶುರುವಾತಂಡು ಎಕ್ಕಲ ಹುಷಾರಜ್ಜಿ ಡಾಕ್ಟರ್ ಲಾ ವೈದ್ಯರ್ ಹಲೋ ಹಾಂ ಪಲ್ಲೆ ಡಾಕ್ಟರ್ ಕೇತನ್ ರಾಪತ್ಕರ್ನು ಪಲ್ಲೆ ತಾನೇ ಬಾಲೆ ಪೆನ್ಸಿಲ್ ನಿಂಗಿದ್ದೀನ ಸರಿ ಸರಿ ಯಾನು ಬಂದಾಗ ಒಂತೆ ಲೇಟ್ ಆವು ಆತು ಲೇಟಾ ಕನ್ನಡ ಬರೆಯವಲ್ಲೇ ಓಕೆ ಇಂಚಿನಿ ಬಾಲೆಗೆ ಬರೆಯರ ಕಡ್ದು ರಡ್ಡಿ ಎಲ್ಲ ಮೊಬೈಲ್ ಎಪ್ಪೇರು ఒక పెన్సిల్ నింగ బగేనా బిని నేను ఐడి మొబైల్ లేపు ये रेट आना है ना लाल आया ना किम भी तुम ना 25 ना ये रेट आना है ना ಇರಬಲ್ಲ ನೀನು ಡಾಕ್ಟ್ರೇ ಡಾಕ್ಟ್ರೇ ಗುಸರಿಗೆ ಡಾಕ್ಟ್ರೇ ಏನಾ ಎಲ್ಲ ಕಾರ್ ಪೂರ ಕುಂಬಾನು ಡಾಕ್ಟ್ರೇ ಮಂಡೆ ದಿನ ಕಾಯಿ ಪೂರ ನಡ್ಕೊಂಡು ಡಾಕ್ಟ್ರೆ ಯಾವ ಪಡಿಸಿ ದಿನ ಡಾಕ್ಟ್ರೆ ವಾಡೈತ್ ಬರ್ತಾ ಆರ್ಡರ್ ಅಡ್ಡರೆ ಕೊಟ್ಟು ಫೋನಾಗ ಸ್ವಲ್ಪ ಬಾರ್ದವಲ್ಲ ಸರಿ ಹಾಪಡೋ ಸರಿ ಡಾಕ್ಟ್ರೆ ಫಸ್ಟ್ ಟೈಮ್ಗೆ ನೀ ಡಾಕ್ಟರ್ ಬರ್ರೆ ಅನ್ಪಿನ ಮೋಸ್ಟ್ಲಿ ಭಾರತ ಸಂಜೀವಣ್ಣೆ ಡಾಕ್ಟರ್ದೆಲ್ಲ ಕಮಿಷನ್ ಕೊಡ್ಪೇರಾ ಅಂದು ದಾಲೈತಿ ಡಾಕ್ಟ್ರೆ ಯಾಂದಲ್ಲ ಬಂತಜ್ಜಿ ಯಾನ್ ಕುಸಾಲಿಗೆ ಬಂದಿನಿ ಪರಂಡ ಲಿವರ್ ಹೋಗ್ಬಿಡು ಮತ್ತೆ ಈ ಪರಿಹಾರ ಹೆಂಚ ಕಲ್ತೀನಿ ಡಾಕ್ಟ್ರೆ ಡಾಕ್ಟ್ರೆ ಏನ್ ಸಮಯ ಡಾಕ್ಟ್ರೆ ಎಲ್ಲ ಲವರ್ ಎಲ್ಲ ಬಿಟ್ಟು போயல் ಡಾಕ್ಟ್ರೆ ಲವರ್ ಬಿಡ್ದು போறது ಬರ್ತೀನಿ ಮಾರೆ కొంత టైం ఉంది ಲವರ್ ಬಿಡ್ದು పోಂಡ ಕುಡೊಂಜಿ ಲವರ್ ತಿಕ್ಕೋಲ್ ಮಾರೆ ಅಂದ ಲಿವರ್ పోಂಡ ಕುಡೊಂಜಿ ಲಿವರ್ ತಿಕ್ಕು ಜಾವ ಡಾಕ್ಟ್ರೆ ಡಾಕ್ಟ್ರೆ ಇರೇನ ಪರ್ಪಿನಂಜಿ ಬಿಡ್ಬೋರು ಇದು ಎಂಚೆಂಚಿನ ಬರ್ಬಿಡ್ಪ ಅವ್ರಿಗೆ ಇನ್ನ ಪರ್ಪಿನಂಜಿ ಬಿಡ್ಬಾರೆ ಡಾಕ್ಟ್ರೆ ಸರಿ ಬಿಡ್ಪ ಹೊಡ್ಪಾಳ ಇಲ್ಲ ಉಂಟಾ ಪೇಷಂಟ್ ಬರೋದಿಲ್ಲ ಇದು ಪಲ್ಲೆ ತಾನೇ ಬರ್ತಾರೆ ಪಲ್ಲೆ ಪಲ್ಲೆ ನಮಸ್ಕಾರ ನಮಸ್ಕಾರ ಏನೋ ಗುರ್ತಾನೆ ರೀ ಗೊತ್ತಾಯ್ತು ಶ್ರೀಕಾಂತ್ ಅಂದಾಜಾಜಿ ಆನೆ ಮಧ್ಯೆ ಮತ್ತೆ ತರತೆ ಕುಡ್ಲಡ್ ನಮ್ಮ ಕುಲದ ಬಾಂಡ್ ಎಸ್ ಎಸ್ ಇಲ್ಲ ಪಲ್ಲೆ ಪಲ್ಲೆ ಏನ್ ಚಲ್ಲಾರ ಜೋಕ್ಲೆ ಡಾಕ್ಟ್ರೆ ಒಂಜಿ ಪಾತ್ರೆ ಬಣ್ರಿ ಪಲ್ಲೆ ಪಲ್ಲೆ ಡಾಕ್ಟ್ರೆ ಎಂಗ್ಲೆ ಮದ್ಮೆ ಅದು 10 ವರ್ಷ ಡಾಕ್ಟ್ರೆ ಜೋಕುಲ ಮಿಚ್ ಎಸ್ ಶ್ರೀಕಾಂತ್ ಐಕಿದೆ ಮಂಡೆ ಹೆಚ್ಚು ಅನ್ಬೋದು ಏತೋ ಕಪಲ್ಸ್ ನಗಲಿಗೆ 15 ವರ್ಷದ ಪಕ್ಕಲ ಜೋಕುಲ ಹಾಕ್ತಿರಂಡು ದಾಲ ಮಂಡೆ ವೆಚ್ಚ ಮಲ್ಪುರಚಿ ಈಗ ನಾ ರಡ್ಡು ಜನತಲವರ ಟೆಸ್ಟ್ ಅವಡು ನಾನು ಈಗ ಬರೆದು ಬರ್ಪೆ ಅವ್ರು ದುಂಬು ಹೆಂಚಿನ ಅವನು ಪಂಕ ಓಕೆ ಅವ್ ಡಾಕ್ಟ್ರೆ ಶ್ರೀಕಾಂತ್ ಇವ್ರ ಏಜ್ ಏಜ್ 38 ಏನು ಬದಲು ಏಜ್ 35. 34 ರಡ್ಡು ಜನತಲ್ಲ ಟೆಸ್ಟ್ ಆದ ರಿಪೋರ್ಟ್ ಬಸಂದಲೆ ಅವ್ರು ದುಂಬಿಗೆ ಏನೋ ಅವನು ಪಂಕ ಅವ್ ಡಾಕ್ಟ್ರೆ ಥ್ಯಾಂಕ್ ಯು ಬರ್ಪ ಓ ಎನ್ನ ಬುಡದಿಗೆ ನಮಗೆ ಏತ್ ಮೋಕೆ ತೋಗೆ ಯಾನ್ ಯಾಪಲ ಟಿವಿ ಕನಪಿನೆ
ಇನ್ನು ದಾದನ ಮದತ್ ಬಿಡ್ತಿತ್ತೆ ನನ್ನ ಬಹುಶಃ ಕಂದನೆ ಉಪವಾಸ ಉಪ್ಪರೆ ಬಲ್ಲಿಂದ ಮೊದಲು ಎರಡನ ಟಿಫಿನ್ ಕರ್ಬಿಡ್ತಲ್ ತೋಜಿನು ಸರಿ ಜಿಲೆ ಜಿಲೆ ಮರಣಿ ಬತ್ತಿರ್ತದೆ ಗೊತ್ತಾಗೈತಿ ಬನ್ನಿ ಪಂಜಿ ಸಮಾಜ ಓ ಈರಾ ಇತ್ತೆಂಚುಂಡು ಅಂಚನೆ ಉಂಟು ಡಾಕ್ಟ್ರೆ ಕಮ್ಮಿ ಜಡಲ್ಲ ದಾಲ ಅಕಾಡೆಮಿ ಯಾನಿರಾಗ ಮೋಷನ್ ಟೆಸ್ಟ್ ಮಾಡ್ತದ್ದು ಆಯ್ತಾ ರಿಪೋರ್ಟ್ ಪಸಂದ್ ಬರೀ ಬಂತೈತಿ ಅಂದ್ರೆ ಪಸಂದ್ ಬೋದಾರೆ ಅಂದೆ ತೋರ್ಲೆ ಇಲ್ಲ ಯಾನಿರ ಏನ ಅಂತೀರಿ ಮೋಷನ್ ಟೆಸ್ಟ್ ಕಲ್ತಾರೆ ಮೋಷನ್ ಟೆ ಬಸೋದಿನ ಅಂದೆ ರಿಪೋರ್ಟ್ ಬಸಾರ ಅಂತೀನಿ ಗೆಪ್ಪಿ ಗೆಮ್ಮೆ ಹೌದಾ ಗೆಪ್ಪಿ ಬಡ ಆಪನೊಂದು ಟಿಫಿನ್ ತೋಲ್ದು ಕೈ ಪಾಡ್ದೆ ಥೂ ಮತ್ತೆ ಬೇತನ ಅದು ಸರಿ ಇಡವಲ್ಲ ನಿನ್ನದಾದ ಪನ್ನ ಅದು ಅವು ಏನು ಇಂಚಿನ ಬಿಡ್ತದ ಪರೀಕ್ಷೆ ಅದಕ್ಕೆ ಟೆನ್ಷನ್ ಗಾದಾರೆ ಏನ್ ಗೋಡೆ ನಿದ್ರಜ್ಜಿ ನಾಯಿ ಹಾಕಿದ್ದೀನಿ ಓ ಮಸ್ತ್ ಸೀರಿಯಸ್ ಆಗಿಲ್ಲ ಕದೋಜಿ ಕೈ ಪುಟ್ಟ ಮೋರ್ಚಿ ಅವು ಇತ್ತನೆ ಒಳ್ಳೆ ಯಾರನ್ನ ಒಳ್ಳೆಯಾರ ಯಾರು ಲೆಸ ಇದ್ದೀನಿ ಡಾಕ್ಟ್ರೆ ಅರ ಇತ್ತನೆ ಕಂಕಣಿಗೆ ಸೇರ್ಪಾಡ ಬೇಗ ಆಯ್ನ ಬೇಗ ಅಲ್ಲಿ ಭಿಕ್ಷೆದಾರ ಉಳ್ಳೆ ಪಡ್ಲೆ ಬೇಗ ಏ ಮಹೇಶ ಮನೋಜ್ ಗೆಸೋಲ್ಲ ಮಾರಾಯ ಎಂತ ಉಪಾಧಿ ಆತ ಅವು ಸೀರಿಯಸ್ ಅಲ್ಲ ಮಸ್ತ್ ಸರಿ ಪನ್ ನೀನದಾದ ಡಾಕ್ಟ್ರೆ ಡಾಕ್ಟ್ರೆ ಇಲ್ಲ ಪರ್ಪಿನಂಜಿ ಬಿಟ್ಬಲ್ಲ ಡಾಕ್ಟ್ರೆ ಬುಡ್ಪಾಗ ಮಾರ ಅತ್ತ ಈ ಪರಿಹಾರ ಹೆಂಚ ಕಲ್ತೈತೆ ಪರ್ನಿಗೆ ಎನ್ನ ಪೊಂಡು ಎಲ್ಲ ಬಿಡ್ತು போய் ಡಾಕ್ಟ್ರೆ ಐಕ ಅಲ್ಲಿ ಗಾಡಿಗೆ ಎತ್ಕೋರಿಯೆ ಬಂಗಾರಿಗೆ ಎತ್ಕೋರಿಯೆ ಡ್ರೆಸ್ಗೆ ಎತ್ಕೋರಿಯೆ എന്നಕ್ಕೆ ಸಂಪೂರ್ಣ ಖಾಲಿ ಬಂತು ಆ ಕೇರಿಗೆ ಅವನು ಏನಾದ್ರು ಬಿಡ್ತು போಯಲ್ಲ ಮತ್ತೆ ಪರಿಮಲ್ಕ ಶುರುವಾಗ್ತೀರಿ ಡಾಕ್ಟ್ರೆ ಇನ್ನು ಮುಟ್ಟಲ್ಲ ಬಿಡ್ತಿದ್ದಿ ಡಾಕ್ಟ್ರೆ ನಿಕ್ಕಿತ್ತ ಒಟ್ಟಾರೆ ಪರ್ಪಿನ ಮಾಡೋಡು ಆತ ಅಂದ್ರೆ ಡಾಕ್ಟ್ರೆ ಪರ್ಪಿನ ಬಿಡೋಡು ಡಾಕ್ಟ್ರೆ ಎರಡು ಗಂಗಸರಲ್ಲ ಉಂಡ ಪರ್ಪಿನ ಬಿಡ್ತಿನ ಕಲಿಗೆ ಗಂಗಸೂರಡೆ ಮಾರ್ದು ಅಂದ್ರೆ ತುಲಾ ಗಂಗಸರ ಗ್ಲಾಸಿಗೆ ಮೈತೆ ಒಂದು ಗ್ಲಾಸ್ ಇರಿಪುನ ಗಂಗಸರ ನೀನನ್ನ ಬುಡ್ದು ಪೋಯಿನ ಪೊಣ್ಣು ಬಂದೇನಿಲ್ಲ ಇಂಚಿತ್ತಿ ಪೊನ್ನುಲ ಬೋಡನಿಕ್ ಎಗ್ವರ್ಜಿ ಎಗ್ವರ್ಜಿ ಅಪ್ಪಗಾನ ನನ ಬಿಡ್ಬೋಯ್ ನನ್ನೆಲ್ಲ ಸುಳ್ಳಾಗಿಸಿ ನಗುತ್ತೇಗೆ ಏತು ಮೂರಗೆ ಎತ್ಕೋರಿಯ ಬಂಗಾರಿಗೆ ಎತ್ಕೋರಿಯ ಡಸ್ಸಿಗೆ ಎತ್ಕೋರಿಯ ಆ ಕೇರಿಗೆ ಎಲ್ಲಲ್ಲಿ ಬಿಟ್ಟು ಪೋಯ ನಿನ್ನ ಎತ್ತೇರಿ ನೀ ಬರ್ಜಿಯಾನು ಡಾಕ್ಟ್ರೆ ಡಾಕ್ಟ್ರೆ ಕೈಕಾರ್ ಬೇರೆ ಬೇರೆ ಪೋಂಡು ಡಾಕ್ಟ್ರೆ ಏನ್ ಸರಿಯಾ ಡಾಕ್ಟ್ರೆ ಓ ಪನ್ಯಾತಾನ ಸರ್ತ ಆಗಲೈತೆ ಡಾಕ್ಟ್ರೆ ನನ್ನ ನಿಮ್ಮಪ್ಪ ಮಾಡ್ಲಿ ಡಾಕ್ಟ್ರೆ ಕೊಡೋಮಪ್ಪ ತುಂಬ ಆತು ನನ್ನ ಮಲ್ಲ ನೆಟ್ಟಾಗ ನೋಡ್ತೆ ನಾಟಕ ಎನ್ನ ಬುಡಿತಿ
ಹಾಸ್ಯದೊಟ್ಟಿಗೂ ಸಾಮಾಜಿಕ ಮೌಲ್ಯ. ದೃಶ್ಯ ರೆಡ್. ஆ ஆ அந்த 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 ಅವಳು ಇಲ್ಲ ಅಂದ ನನ್ನ ಫ್ರೆಂಡ್ ಶ್ರೀಕಾಂತ್ ನಿಲ್ಲಡೆ ಬೈತೀನಿ அந்த அவு எல்லாம் இந்த ப்ரோக்ராமுக்கு பண்ணுறேன்னு வைத்தினி ஆயினேத்தா கெஸ்ட்டு சரி சரி ஐக்கு டாய்க்கு வேறு கடிபிடி பண்ணிடுவேன் ಅವು ಪೂರ ಅವಲೇ ಬತ್ತು ಪಾತ್ರೆಗೆ ಎಂದೇನು ಪೂರ ಫೋನ್ ಹಿಡಿಂಚು ನೀನು ಪಾತ್ರೆ ಪೂರ ಫೋನ್ ಹಿಡಿದು ಪಾತ್ರೆ ಕುಲ್ಲೇ ಬಲ್ಲಿ ಮಾರ ನಾನು ಬರ್ಪೆ ಪಂಡದ ನಿಮಗೆ ಸರಿ ಸರಿ ಆಗಿ ಪಂಡದ ಅರ್ಜೆಂಟ್ ಬರ್ಬೇಕು ಸರಿ ಶ್ರೀಕಾಂತ ಓ ಶ್ರೀಕಾಂತ ಓಲ್ಲ ಮಾರ ವಿನಯ್ ಎಂಚಲ್ಲ ಯಾನ್ ಸೌಖ್ಯ ಮಗ ಏನ್ ಚಲ್ಲ ಯಾನ್ ಹುಷಾರಿಲ್ಲ ಮಗ ಏ ಬದು ಹೇಳ್ತೀನಿ ದುಬ್ಬಾಯ್ಡ ಅವಂತ ಕೋಡೆ ಬತ್ತೆ ಮಾರ ಮತ್ತೆ ಗಡಿಬಿಡಿ ಇಡತ್ತೀನಿ ಎಲ್ಲ ಅಷ್ಟೇ ಮೇತಾ ಅಂದಿಯಾ ಅಂಚೊಂಚೂರು ಅಮಸರ ಇಡಬತ್ತೆ ನಿಕ್ ಪನಂದ ಬತ್ತೆ ಈ ಪನದ ಬತ್ತೆ ನನ್ನ ಮನಸ್ಸು ಮಿಂದಲ್ಲ ದೊತ್ತೋಣ ಸುಬೆ ಅಂತ ಇಂಕ ಅವ್ಯ ನಿನ್ನ ಪೋಡಿಗೆ ಹಾಪನು ಮಾರ ಇವು ರಪ್ಪ ನಿನ್ನ ಬಿ ಪಿ ಏರಿ ಹಿಂಗ ಇಜ್ಜಿ ಮಾರ ಮಗ ದಾದೋದು ನಮ್ಮ ದುಮ್ಮಂಜಿ ಎಲ್ಲಿ ಅಪ್ಪನಗ ಅಷ್ಟೇ ಮೀನಿಗೆ ಏತ್ ಜಾಲಿ ಮಲ್ತಂದಿತ್ತೆ ಅನ್ನು ಮಾರ ಭಾರಿ ಗಮ್ಮತ್ತ ಅಂತ ಅಂದ್ಯಾ ಜಾಲಿ ದುಂಬುದ ಅವಜ್ಜಿ ಜವನಿಗೆ ತೆಗೆದೊಂಜಿ ಗೊಬ್ಬು ಮಾರ ಅಂಚನೆ ಅಮ್ಮ ತಪ್ಪಡು ಈ ಸಲ ನೋಡತ್ತ ನಮ್ಮ ಅಷ್ಟೇ ಮಿಂಡದ ಬಾರಿಗೆ ಅವಜಿಡ ಅವಡು ಈ ಸಲದ ಪ್ರೋಗ್ರಾಮ್ದ ಖರ್ಚು ಪೂರ ಯಾನೆ ತುಪ್ಪೆ ಬಂತೆ ಅಂದ ಬಗ ಆತತ್ತು ನನ್ನ ಫ್ರೆಂಡೇ ದೋಸ್ತಿ ಗೆಸ್ಟ್ ಅದು ಬರೋಡು ಒಂದಲ್ಲ ಪಂತೆ ಅನ್ನಾಗಿ ಪಂತೆ ಆಗ್ಲಿ ಅಂದ ಅಂಚದು ನಿಕ್ಕಿ ಸುರುಕ್ಕೆ ಪನಿಯರ ನಿಕ್ಕಿ ನಿನ್ನಡೆಗೆನೆ ಬೈತೀನಿ ಮಾರ ಅಂದ ಪಕ್ಕ ಬರಡು ಖಂಡಿತ ಬರಡು ಆವಿಯ ಮರಪರಿಜ್ಜಿ ಆವಿಯ ಇಲ್ಲ ಬರಡು ಬಾಬಿಲಡು ಬಾಬಿ ಬಣ್ಣಾಗ ಮರತನ್ನು ಮಾರೆ ಎಷ್ಟು ಸಮಯ ಮಾರೆ ಬಾಬಿಂತದ್ದು ಒಳ್ಳೆಯದು ಯಾರು ಪುಣ್ಯಾಗ ಬಾವಿದಾದ್ರೆ ಬೇರೆ ಪಿದಾಯ ಬರ್ತದೆಯಾ ಅಂದ ಅಲ್ಲೇ ಸರಿ ಏನು ಚೂರು ಅಮ್ಮ ಸರಡಲ್ಲ ಬರಡು ಖಂಡಿತ ಬರಡು ಪ್ರೋಗ್ರಾಮ್ ಬರಡು ಮರಪರಿಜ್ಜಿ ಚೂರು ಗಡಿಬಿಡಿಲ್ಲ ಒಂಚೂರು ಬರ್ಪೆ ಏ ಅಲ್ಲೇಕ ಪಣ್ಣು ನಿಕ್ ಮರ ಪಂಡ್ರೆ ಮರತ್ತೇ ಹೋಗಿ ಮಾರ ತಾದೋತುಂಡ ಪ್ರೋಗ್ರಾಮ್ ಉಂಡತ ಈ ಸಲ ಅಷ್ಟು ಕೃಷ್ಣ ವೇಷ ಸ್ಪರ್ಧೆಲ್ಲ ಅಂದಿದ್ದೆ ಹೈಟ್ ಉಂಡದ ಎನ್ನ ಮಗಲೆಲ್ಲ ವೇಷ ಪಾಡ್ಪೊಂದಿಲ್ಲ ಅಂಚೆನೆ ಎನ್ನ ಮಗಲೆಲ್ಲ ತೊಂದು ಬರಡ ನಿಕ್ಕೆ ಸ್ವಯಂಡ ಹೇಗೆ ಎಂಕು ಮತ್ತೆ ಎಷ್ಟು ವರ್ಷ ಅಂಡ 10 ವರ್ಷ ಆಯ್ಜೆ ನಿಕ್ಕಿಲ ಇಂಕಿಲ ಒಟ್ಟಿಗೆ ತಾಯ ಮದ್ಮೆ ಆತೀನಿ ಎಂಕು ಬಾಲೆಂಡ ಸಾರಿ ನನಗೆ ಕೂಡ എനിക്ക് നിന്നെ അവ്വെ പോടിക്കുക അപ്പണമായി മനസ്സ് മിനി തോന്നിച്ച് ಅಂದ ಬೇರೆ ಬರೀಜಿ ಬರೋಡು ಅಣ್ಣ ಬಾಬಿನ ಮಾತ್ರ ಅಲ್ಲ ಬರೋಡು ಅಂದ ಪಂತೆ ನಕ್ಲೆ ಪೂರೆಲ್ಲ ಪಂತೆ ಅನ್ನ ದೋಸ್ತಿ ಇಲ್ಲೇ ಖಂಡಿತ ಬರ್ಪೆ ಅಂದು ಆಕ್ಲೆ ಕೊರ ಭಾಷೆ ಈ ತಪ್ಪಾಯಿರ ಬಲ್ಲಿ ಅಂದ ಬರ್ಬೋದ ಸರಿ ഞാൻ ಬರ್ಪೆ ಒಂಚೂರು ಅಕ್ಕಲು ಗಡಿಬಿಡಿ ಒಂಚೂರು ಫೋನ್ ಬಂತು ಬರ್ಪೆ ನಂಚೂರು ಬಾಬಿ ಮಗ ಏನ್ ಚಲ್ಲರು ಅಂದು ಬಕ ನಮ್ಮ ಜವನ್ಗೆ ಆಯುಂಡತೆ ಅಜ್ಜಿ ಪಾಪದ ಜನ ಅಂಡ ಮನಸ್ಸುಲ ಇಡ್ಡೆ ಅಂಡ ఆయన ಒಂಜಿ ಸಮಸ್ಯೆ ಅದಾವಂಡ ಈ ಎಲೆಲ್ಲ ಸೆನ್ಸಿಟಿವ್ ವಿಷಯ ಮನಸ್ಸಿಗೆ ಬರೋಂಡತ ಬಾರಿ ಮನಸ್ಸಿಗೆ ಬೇನೆ ದೊತ್ತೊಂದು ఆయనే ಒಂಜಿ ಇಂದೆತ್ತಲಕ ಮನಸ್ಸಿಗೆ ಬಕ್ಕ ಟೆಂಪರ್ ಆಪೆ ಅಂಚ ಪಂದು ಆಯ ಹಾಳು ಅಂದಲ್ಲ ಮನ್ಪುಜ ಭಾರಿ ಎಡ್ಡೆ ಜನ ಅಂದೆ ಅವು ದಾಯ ಪನ್ನೊಂದಿಲ್ಲ ಪಣ್ಣದೆ ಪರಮಾರ ಇಂಕುಲು ಶಾಲೆಡು ಒಟ್ಟಿಗೆ ಪುನಕಾಯ ಕುಸಲಗೆ ಮೇನ ಒಂಜಿ ಬ್ಯಾಗನಿ ಯಾನು ಒಂಜಿ ದೆಂಗದಿ ತಿಂತುಲೆ ಇಂದೇ ಮಾರೆ ಆಯ್ತ ಕೋಪೊಡೆ ಬೇಡ ಒಂಜಿ ವಾರ ಪಾತ್ರೆ ಅಂದೆ ಕುಲ್ದಿನಿ ಅನ್ಪೆ ಬೊಕ್ಕೆ ಯಾನೆ ಒಂಚೂರು ನನ್ನ ಆಚಿಗೆಟ್ಟದು ದೋಸ್ತಿ ಅದ ಸಾರಿ ಅಂದ್ರೆ ಮನೆ ಕೈ ಕಾರ್ ಬರ್ತದೆ ನಾನು ನೋಡ್ತೀನಿ ಪಕ್ಕದ ಒಂಚೂರು ಸಮಾಧಾನ ಅಂತಂದ್ರೆ ಪಾತ್ರೆ ಸುರು ಬಂತೆ ಐಕೆ ನಾನು ಸುರುವೆ ಪನ್ಪುನಿ ಅಯ್ಯೇ ಒಂಚೂರು ಮನಸ್ಸು ತೊತ್ತೊಂಡಲ್ಲ ಐ ನೀರು ಇಂದು ಮಲ್ಪಂದೆ ಬೇನೆ ಮಲ್ಪಂದೆ ಒಂಚೂರು ಪೊರ್ಲುಡು ನಡಪಂದಲ್ಲೇ ನನ್ನ ಕ್ಲೋಸ್ ಫ್ರೆಂಡೇ ಅಯ್ಯ ಅಲ್ಲೇಕ
ಈಗ ಅಡಿಬಿಟ್ಟಿದ್ದೆ ಪನ್ಪು ನಂಜಿ ಮರತ್ತೆ ಎಲ್ಲಂಜಿ ಅಷ್ಟೇ ಮಿಗಿ ಪ್ರೋಗ್ರಾಮು ಪೂರ ಖರ್ಚಿಯನ್ನ ఆయనకి ಭಾರಿ ಗ್ರ್ಯಾಂಡ್ ಇಡುವಂತೊಂದಿಲ್ಲ ಆ ಪ್ರೋಗ್ರಾಮ್ ಉಂಡದೆ ನನ್ನ ಫ್ರೆಂಡಿನ ಗೆಸ್ಟ್ ಆದಲು ತೊಂಬರ್ಪೆ ಅಂದಕ್ಲೆಗು ಪ್ರಾಮಿಸ್ಲ ಮಲ್ದೆ ಅಂಚ ಆಡು ಪನ್ನెండు ಬರ್ತೀನಿ ಬರ್ಪೆ ಅಂತ ಬಂತೆ ಅಂಚ ಈರ್ಲ ಬರಡಾವೆ ಬರಡು ಖಂಡಿತ ಬರಡು ಸರಿ ಅನುಚೂರು ಬರ್ಪೆ ಶ್ರೀಗಂಧ ಬರ್ಪೆ ಅನು ಗಡಿಬಿಡಿ ಅಂತಾರೆ ಬರ್ಪೆ ಮನಸ್ಸಿಗೆ ಬೇಜಾರ ಬುರ್ಜಿ ಅಂತ ಅಂಚ ಪಂಡೆ ಅಂದ ಬಾಯ್ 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 ದೂರ పోతున్నాయా ಅವು ನಿನ್ನಡಕೇನು ದೂರ పోతున్నాయా ನಿಕ್ಕದಾನೆ ಬಾಯರ್ ಬುಜ ಅವು ಏನು ದೇವಸ್ಥಾನಕ್ಕೆ ಹೋಗ್ತೀನಿ ದೇವಸ್ಥಾನಕ್ಕೂ ದಾಯಗಿಯ ಸಂತಾನ ಭಾಗ್ಯದ ಪರಕ್ಕೆ ಕೊರೈತಿನತೆ ಅಂಚಾದು ಸಂತಾನ ಭಾಗ್ಯದ ಪರಕ್ಕೆ ಏ ತಾಂಡು 1,000 ಸಾವಿರ ಏರ್ನ ಕಾಸು ನಮ್ಮನ ಕಾಸು ಈರ್ನವೆ ಎನ್ನ ಕಾಸು ಭಟ್ರು ದಾದ ಬಂತೇರು ಭಟ್ರು ಜೋಕುಲ ಹಾಕೊಂಡು ಬಂದೆ ಡಾಕ್ಟರ್ ದಾದ ಬಂತೇರು ಜೋಕುಲ ಹಾಕುಚ್ ಬಂತೇರು ಕರ್ಮಗ ದೇವಸ್ಥಾನ ಪೋಯಿನ ನಾಯಿ ಆ ಬಟ್ಟನ ಬಂಜಿಗೆ 1,000 ರೂಪಾಯಿ ಪಾಡಿಯತ್ತ ನಮ್ಮನ ಕಾಸು ಅವೇನ ಪೊಪ್ಪ ಬಂದಿತ್ತೇರು ದೇವಸ್ಥಾನಕ್ಕೆ ಪೋಯರೆ ನಿನ್ನ ಅಮ್ಮೆ ಸಾರ ಪನ್ವೆ ಕೊಡಲು ಬಂದು ಆಯ ಬೆಂತಿನ ಕಾಸ ಯಾನ ಬೆಂತಿನ ಕಾಸು ಅಂದೆ ಎನ್ನ ಪೊಪ್ಪ ಕಂಚೆ ಮತ್ತೆ ನೆರೋಡ್ಚಿ ಹತ್ತು ನಿನ್ನ ಪೊಪ್ಪಾಗ ಯಾನು ನೆರಿಯಲ್ಲ ಈ ದಾದ ಮಲ್ಪ ಸೋತ್ವೆ ನಿನ್ನ ಮದ್ಮೆ ಸೋತ್ವೆ ನೀನು ಲವ್ ಮಾಡ್ತೇವೆ ಮದ್ಮೆ ಏನತ್ತ ನಿಕ್ಕಿದ್ದಾರೆ ಲವ್ ಮಾಡ್ಬಿಡ್ತಾನೆ ಡೊಂಡ್ರ ಬೆಡಿಯ ಏನಾಡ್ದು ಜೋಕಲ ಬುಜ್ಜಿ ಬಂದಿದೆ ಜನ ನರಮಣಿ ರಕ್ಕ ಸತ್ತು ಒಂಜಿ ಪಿದಾಯ್ ಬೋನಾಗ ಆ ನಮ್ಮನೆ ಜೋಕಲ್ನಾಗ ಅಪ್ಪೆ ಜೋಕಲ್ನ ಕೈಪದವನ್ನ ಎಂಕೊಂಜಿ ಏತ್ ಬೇಜಾರಾಪುಡಿಯ ಒಂಜಿ ಫಂಕ್ಷನ್ ಬರಗೊತ್ತಿಚ್ಚಿ ಶ್ರೀಕಾಂತ ಮದ್ಮೆ ಅದು 8 ವರ್ಷ ಅಂಡು 10 ವರ್ಷ ಅಂಡ ಜೋಕಲಿ ಎತ್ಕೇನಾಗ ದಾದ ಮಲ್ಪೊಡಿಯ ಸಂತೆ ದಾದ ಮಲ್ಪೊಡು ಅತ್ತ ಇತೆಂಕ ಬಾಲ ಐಜಿಡ ಯಾನಿರ್ನ ಬೊಡೆದೆತ್ತೆ ಅತ್ತು ಈಯನ್ನ ಬುಡಜತ್ತು ಹಾಯ್ ಪ್ರಮೋದ್ ಅನುಸರಲ್ಲ ಏನ್ ಚೊಲ್ಲ ಯಾನ್ ಸೌಖ್ಯ ಹಾಯ್ ಬಾಬಿ ಏನ್ ಚಲ್ಲ ಯಾನ್ ಸೌಖ್ಯ ನಿಕಲ್ ಪಾತೇರ್ದೆ ಉಂತಲೆ ಯಾನ್ ಬಾಜಲ್ 19 ರೂಪಾಯಿ ಬಾಬಿ ಯಾನೆ ಬಂದು ತುಂಬಾ ಪರ್ದು ಹೋಯ್ದೆ ಇತ್ತದಾಲ ಅಗತ್ಯ ಹೆಚ್ಚಿ ಮತ್ತೆ ಶ್ರೀಕಾಂತ್ ಬನ್ನಿ ಕೊಟ್ಟಿಸಿಯಾ ದಾದೆ ಅರೆ ಎಂಕ ಬಾಲೆ ಅಡಿಯಾ ಪೊಣ್ಣು ಬಾಲೆ ಅಂದ ಕಾಂಗ್ರೆಸ್ ಓ ಎಲ್ಲತ್ತಲ್ಲಂಜಿ ಬಾಲ ತೊಟ್ಟಿಲ್ಲ ಐಕ ನಿಕಲನ ಇರುವರೆಲ್ಲ ಲೆಪ್ಪರ ಅಗತ್ಯ ಅಂದ ಅಂಚ ನಿಕಲ್ ಇರುವೆಲ್ಲ ಅಗತ್ಯವಾದ ಬರಡು ಅಂದ ಇರಗ ಪೊಣ್ಣು ಬಾಲೆ ಅದೆ ಅಂದೆ ಎಂಕ ಪೊಣ್ಣು ಬಾಲೆ ಪನ್ನಗ ಮಸ್ತ್ ಇಷ್ಟ ಯಾನಿರ್ನ ಬಾಲೆನವರ ತಟ್ಟು ಅವೆ ಇಷ್ಟದಾನಿ ಬಾಬಿ ಎಲ್ಲಂಜಿ ಬರ್ಬರತ್ತೆ ಅಪ್ಪಗ ಈಗ ಬಾಲೆ ತೊಟ್ಟಲತ್ತೆ ಅಜ್ಜ ಶ್ರೀಕಾಂತ್ ನಿಕಲಗೆ ಮದ್ಮೆ ಆದ 8 ವರ್ಷ ಆಡಿಯಾ ಜೋಕುಲು ಓ ಸಾರಿ ಬೇಜಾರ್ ಮಲ್ಕೊಡ್ತೀಯಾ ಎಂಕ್ ಅಂದಾಜಾಯ್ತು ಈ ಜೋಕ್ ನಾಪಲ ಒಂಜಿ ಯೋಗ ಬೋರ್ಡು ಐಕೆ ಪಂಪು ಜೋಕುಲು ಇಲ್ಲಾಡಿ ಕೊಡು ಮಾಡು ಇಲ್ಲ ಜೋಕುಲು ಇತ್ತನ ಇಲ್ಲಾಡಿ ಇಡೀ ದಿನ ಬೆಂದದ ಬಣ್ಣಗ ಬಯ್ಯದನಗ ಬಾಲದ ಮೋನೆಗುಣಗ ಏತು ಸಂತೋಷ ಆಗ್ತದೆ ಇಡೀ ದಿನದ ಟಯರ್ಡ್ನೆಸ್ ಪೂರ ಅಲ್ಪನೆ ಮಾಜು ಐಕೆ ಪಂಪು ಜೋಕುಲು ಇತ್ತನ ಇಲ್ಲ ಅವರು ಇಲ್ಲಕ್ಕೆ ಹಲೋ ಅಮ್ಮ ಅಂದು ನಾನು ಶ್ರೀಕಾಂತ ಇಲ್ಲ ಬಂದೆ ಅದರ ಇವೆಲ್ಲ ಬಾಳೆ ಬರುತ್ತೆ ಅಂದು ಓ ಅಂತೆ ಅಂದಮ್ಮ ಓ ಎಷ್ಟು ವಿಷಯ ಗೊತ್ತಿಲ್ಲತ್ತಮ್ಮ ಅಂದೆ ಸರಿ ದಾದಾಗೆ ಶ್ರೀಕಾಂತ ಬೇಜಾರು ಮಲ್ಕೊಡ್ಚಿ ಅಮ್ಮ ಬಂಡೇರು ಈ ಊರಿಗೆ ಬರೋಡಿಗೆ ಮತ್ತೆ ಬಾಲ ತೊಟ್ಟಿಲ್ಲದು ದಾಯಗೆ ಬೊಕ್ಕ ಯಾನ್ ಖಂಡಿತ ಬರ್ಪೆ ಅಂಚತ್ತವಾಗಿ ಅಮ್ಮ ಬಂಡೇರು ಈ ಪೆತ್ತಂದಿನಗಳು ಬಾಲ ತೊಟ್ಟಿಲ್ಲ ಬಂತಂಡ ಆಪಶಕುನಾಗಿ ಅಂಚ ಅಮ್ಮ ಬಂಡೇರು ಶ್ರೀಕಾಂತ್ ಒರಿಯನೇ ಬರ್ರಪ್ಪ ಲಾಭಣದು ಅಂಚ ಶ್ರೀಕಾಂತ್ ಈ ಊರಿಗೆ ಬರೋಡಿಗೆ ಎಂಕ ಈರ್ನ ಬಾಲೆನವರ ತಟ್ಟೋಡು
ತಟ್ಟೆ ರೆತ್ತುಂಡು ಆಯ್ತು ದಾನೆ ಬಾಬಿ ವಾಟ್ಸಪ್ ಫೋಟೋ ಕಡ ಉಡ್ಪೆ ಆಯ್ತು ಇರು ತೂಲೆ ಶ್ರೀಕಾಂತ ತಪ್ಪಂದ ಬರಡು ಮಾತ್ರ ಅಗತ್ಯವಾದ ಬರಡು ಬರ್ಪಾನೆ ಸಿ ಯು ಪ್ರಿಯಾ ಆಯ ಪನ್ಯ ಕೇಳಣ ಆಯ ಪನ್ಯ ಕೇಳಣ ಪಂಡು ಪಂಡು ಬಾಯ್ದ ಪಸರೆಟ್ಟದು ಬೋನ್ ತುರುವಿಕೆ ಬಂತೆ ನಾನು ಎನ್ನ ಪೊಪ್ಪಮ್ಮ ಬಂತೆ ನಿನ್ನದು ಜೋಕುಲು ಆಗ್ಬಿಟ್ಟು ಅಲ್ಲಿಗೆ ಡೈವರ್ಸ್ ಕೊಡ್ದು ಬೇಗ ಮದ್ವೆ ಆಡೋದು ಮಂತೇನೆ ಎಂಕಲಂಜಿ ವಾರಿಸ್ತಾರೆ ಬೋಡಿಯ ಎಂಕಲಂಜಿ ಬಾಲೆ ಬೋಡಿ ನಿನ್ನ ಗಂಟು ಮೂಟೆ ಕಡಿದು ಇತ್ತ ನಡಪಡು ಉಳ್ಬಾರ್ದು ಇತ್ತನಿ ನಡಪಡು ಯಾವ ಪೋಪೆ ಆಂಡ ಇನ್ನು ಒಂಜಿ ರಿಕ್ವೆಸ್ಟ್ ಏ ದಾದಾ ಯಾನ್ ಇಡಕ್ಕೆ ಏನೊಂದಿಲ್ಲೆ ನಡಪಾದ ಕೊರ್ಪಾರ ಈನ ಇನಿ ಎನ್ನ ಪೊಪ್ಪ ಬೊಕ ಮೆಗ್ದಿ ಬರಂದುಲ್ಲೇರು ಕಾಂಡೆ ಕಾಲ್ ಮಲ್ತಿತ್ತೇರು ಅಕುಲು ಬನ್ನಗ ಏನೋಡು ಒಂತೆ ಮೋಕೇಡು ಪಾತಿರ್ಲೆ ಅವೇ ದಾಯಗ ಬನ್ನಗ ಆನೆ ಅಕಲ್ನ ಪಾತೆರ ಮೀರ್ದೆ ಈರ್ ನೊಟ್ಟಿಗೆ ಬೈದೈತೆ ಅಕುಲು ಪೋಯಿ ಬೊಕ ಎಂಕ ಏತು ಬೋಡಂಡಲ ಹಾಕಲೆ ಪ್ಲೀಸ್ ಅಕಲ್ನ ಎದುರುಡು ಏನೋಡು ಒಂತೆ ಮೋಕೇಡು ಪಾತಿರ್ಲೆ ಅವೇ ನನ್ನ ನಿನ್ನ ಸಂತಾನದ ಬರ್ತದ್ದು ಇಲ್ಲದ ಕುಳ್ಳರಿದ್ದಪ್ಪ ಎಂಕಲ್ ಬತ್ತ ಇಂದ ನಮ್ಮ ಇಲ್ಲದ ತರಕಾರಿ ನೆಟ್ಟು ಬದನೆ ತೌತೆ ತೂರೆ ಮಾತ ಉಂಡು ಪೊಪ್ಪ ಬಕ್ಕ ದೀಕ್ಷಾ ಅಪ್ಪಿದ್ದೇಡು ಇಲ್ಲೇರು ಪೊಪ್ಪ ಪೋನುಂಡು ಪಾತ್ರಂದು ಇಲ್ಲೇರು ಪಪ್ಪ ಐತೆ ಬರ್ಪೇರು ದಾನಿದೆ ನಾನು ಇದು ಬಚ್ಚಿದ್ದೀನಿ ಬಾವೇರು ಸಾರಿ ಕಟ್ಟು ಉಪ್ಪು ಜರ ಅಂದು ಒಂದು ಅನ್ನ ತಂಗಡಿ ಒಂದು ಅನ್ನ ಕುಟುಂಬ ಅವಾಗ ಯಾನ್ ಏರ್ ಬಂದ ಅಂದಾಜ ಜಾನ್ ಯಾನ್ ಮಹೇಶೇ ರಿಕ್ಷಾ ಡ್ರೈವರ್ ಮಹೇಶೇ ಅವಾಗ ಆ ನೀರಿನ ಮದ್ಮೆ ಬತ್ತಿತ್ತೆ ಟೈಟನ್ ವಾಚಿಲಾಗಿ ಇಟ್ಟು ಕೊಡ್ತೆ ನಾಯನ ಹೆಂಗ ಮದ್ಮೆ ಅಂಡ್ ನಿಕ್ಕ ಫೋನ್ ಮಾಡ್ತೆ ಫೋನ್ ಸ್ವಿಚ್ ಆಫ್ ಮದ್ಮೆ ಅದು 3 ವರ್ಷ ಪೊಂಡು ಬಾಲೆ ಉದಾರಿ ಶಾರ್ವಿ ಬಾವಾ ದುಂಬ ಸಾರಿ ನಿಂಗೊಂದಿತ್ತೆ ಇತ್ತೆ ಅಲಕ್ಕ ಬುಡಿಯೆ ದಾಯಿಗೆ ಬಾಲೆದ ಮೊನ್ನೆದನ ದಾಲ ಬಡ್ಚಿ ಕಾಂಡದ್ದು ಬಯ್ಯ ಮಟ ಬೆನ್ಪಿನಿ ಬಯ್ಯ ಬತ್ತ ಬಾಲೆಡ್ಗೊಬ್ಬನು ನಾಯನ ನಿಕ್ಕ ಆಪುಂಡು ಪಂತೇರು ಆಯ್ನಾತ್ ಬೇಗ ಅವಳು ಬೈಕಿಗೆ ನನ್ನ ಲೆಪ್ಪಡು ನನ್ನ ಆನಿ ಮದ್ಮೆ ಲೇಜಿ ಬಂದು ಎನ್ನ ಲೆಪ್ಪಂದೆ ಕುಳ್ಳು ನತ್ತು ಎನ್ನ ಲೆಪ್ಪಡು ನಾನು ಬರ್ಪೆ ಬಾವಾ ಆಪುಂಡು ಬಂದು ತೆರಿಗೆತ ದಾಯಿಗೆ ಟೆನ್ಷನ್ ಅವು ಮತ್ತೆ ಟೆನ್ಷನ್ ಬಿಡ್ಲೆ ನಮ್ಮ ಪಪ್ಪಗೊಂಜಿ ಫೋನ್ ಬತ್ತಲ್ಲ ಆಯ್ತಾ ಗೊಡವೇರ್ನೈತಿ ಓ ನೀಲಣ್ಣ ಹೊರ ಬಲೆ ಏಕ್ ಫೋನ್ ಬರ್ತೇನೆ ಬಲೆ ಹೊರ ಎಂಚಲ್ಲಯ್ಯ ಯಾನ್ ಸೌಖ್ಯ ಈ ಎಂಚಲ್ಲ ಯಾನ್ಲ ಸೌಖ್ಯ ಶ್ರೀಕಾಂತ ಈ ಅಂಚವಲ್ಲ ಯಾನು ಸೂಪರ್ ಹಿರೇನ ಮಗನ ಮದ್ಮೆ ಅದು ಯಾನ್ ಯಾಕಂದ್ರೆ ಸೂಪರ್ ಇಲ್ಲ ನಮ್ಮ ಒಟ್ಟಿಗೆ ಒಂದಿನ ಫೋಟೋ ಇರ್ತದೆ ಅಂಚೆ ಅಲ್ಲಿ ಫೋಟೋ ಇರ್ತದ ಪಾಪ ಇಂಚು ಮೇಲೆ ಬಾವಾ ಮಾರ್ನಿಂಗ್ ನಾನಿ ಬಾಪಾ ದಿನಿ ಸ್ಮೈಲ್ करले ಅಕ್ಕ ಸ್ಮೈಲ್ ಬಾವಾ ಯಾನು ಹುಷಾರಲ್ಲ ದೀಕ್ಷಾ ದಾದ ಒಂದು
ಪಾತೆರೆ ಶುರು ಮಾಡ್ತಲ್ಲ ಪೆದಕರ ಪಕ್ಕಿಲಕ ದುಂಬು ದುಂಬು ಪೋಂದೇ ಇಲ್ಲ. ಒಂದು ಶ್ರೀಕಂಠ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಒಂಜಿ ಆಶ್ಲೇಷ ಪೂಜೆ ಕೊರಿಯರ್ ಎತ್ತಿಡು ಅವು ಕೊರಿಯರ ಪರಕ್ಯಾತೆ ಪಪ್ಪ ಅವು ಕೊಡ್ತಾ ನೀರು ಕುರ್ಲಿ ಎಂಚಲ್ಲ ಮಗ ನಾಯನ ಯಾನು ಖುಷಿಟ್ಟೆ ಪಪ್ಪ ಯಾನು ಮಸ್ತ್ ಖುಷಿಟ್ಟೆ ಉಲ್ಲೆ ಪಪ್ಪ ಯಾನು ಮೇರೇನು ಮದ್ಮೆ ಅದು ಆರೇನನು ಕೊರ್ಲುಡೆ ತೂಪೇರು ಅಂದವಲ್ಲ ಎನ್ನ ಕಣ್ಣಡು ಕೊಂಚಿ ಪೊಟ್ಟು ನೀರು ಬರ್ರೆಲ್ಲ ಬುಡುಪುಜೇರು ಶನಿವಾರ ಇತ್ತಾರ ಬರ್ರೆ ಇಜ್ಜಿ ಪಪ್ಪ ಏಪಲ ಬಿಸಿ ಮಾಲ್ ಸಿಟಿ ಸೆಂಟರ್ ಸಿನಿಮಾ ಬಂದು ಏಪಲ ಬಿಸಿ ಪಪ್ಪ ಒಕ್ಕ ಏನನು ಕುಲ್ಲಾದು ಕೊಂಚಾತ ತಿನ್ಪವನಿ ಪಪ್ಪ ಅಂದವಲ್ಲ ಒಕ್ಕ ಏಪಲ ಆಫೀಸರ್ದು ಬತ್ತದು ಜೋಕ್ಸ್ ಪನ್ಪುನಿ ಪಪ್ಪ ಅಂದವಲ್ಲ ಮುರಾನೊಂಜಿ ಜೋಕ್ಸ್ ಪಂತೇರು ಪಪ್ಪ ಆ ದಿನ ಬಾಲೆ ದಾದಾ ಈ ಗುಳಿತದಲ್ಲಣ ದಾದನ್ ಬಾಲೆ ದಾಲಿಜಿ ಪಪ್ಪ ಯಾನ್ ಮಸ್ತ್ ತೆಲಿತತೆ ಕನ್ನಡ ಒಂಚೂರು ನೀರು ಬತ್ತಣ ಆತೆ ಅಂಚನ ಇಜ್ಜಿ ಪಪ್ಪ ಆರೇನು ಮಸ್ತ್ ಕೊರ್ಲು ತುಪ್ಪೆ ಎಂಕಿ ಇತ್ತೆ ಬೋಡೇನಿ ಬಾಲೆ ಇಕ್ಕಳು ಇರುವೆಲ್ಲ ಕುಸಿಟ್ಟು ಉಲ್ಲರದಾ ಶ್ರೀಕಾಂತ ಜೋಕಲಿಜ್ಜನ್ ದಾಯ ಮಂಡೆ ಬೆಚ್ಚವಂತ ದೇವರು ಕೊರ್ಪೇದು ಮೋಲು ನಾಯನ ಎಂಕ್ಲೆಂಡು ಬಿಡ್ದು ಪಾರು ಬತ್ತದು ಇತ್ತ ನಿಗಳು ಇರುವೆಲ್ಲ ಎಡ್ಡ ಕುಸಿಟ್ಟು ಉಲ್ಲರತ ನಮಗೆ ಇತ್ತೆ ಬೋಡೇನಿ ದೀಕ್ಷಾ ನಮಗನ್ನ ಬಿದ್ದಾಡುಗನ ವನಸ್ ಮಲ್ತು ಪೋಲಿ ಪಪ್ಪ ಮನಸ್ಸು ಬೊಚ್ಚಿವಾಲೆ ನಮ್ಮ ನೆರೆಗರಿದ ಗಿರೀಶ್ ಅನ್ನಿದ್ದೀರ ಅರ್ನ ಪುಲ್ಲಿನ ಮದ್ಮೆ ಅಂಚ ಯಾನ್ಲ ದೀಕ್ಷಲ್ಲ ಮದಿಮೆಗೆಂದು ಬರ್ತೀನಿ ವನಸ್ಸಿಗೆ ನನ್ನವರ ಬರ್ಪ ಆವಲೆ ಪೋಯ್ದು ಆವು ಪಪ್ಪ ಬಾವಾ ನೆನೆಕೊಂಡತೆ ಮದ್ವೆ ಒಂದು ತಿಂಗಳು ಮುಂಚೆ ಬರೋದಂತೆ ಅಕ್ಕ ಬಾವ ನಿಮ್ಮಲ್ಲ ಕುಂಬಳಲಕ್ಕ ಮಲ್ಪು ಬರ್ಪಕ್ಕ ಬಾಯ್ ಸನ್ನಿ ಅದಕ್ಕೆ ಇನ್ನ ಸಂತಾನಗಳು ಬೈದಂತ ಪಾರ ಸನ್ನಿಯ ಈ ರೀತಿ ಪೋಯರೆ ಪಂಡ ಯಾನ್ ಓಡಕ್ ಪೋಡಿ ಇನ್ನ ಅಮ್ಮಡೆ ಓಡೆ ಪೋಪಣ್ಣ ಪೋಲ ಓಲ್ ಕಟ್ಟದ ಗುಂಡಿ ಐಕ್ಬೋದಿಲ್ಲ ಪೋ ದಾಲಿಜಿ ಪಪ್ಪ ಮೇರ್ನ ಆಫೀಸಡ್ ಒಂಚಿ ನಾಟಕ ಎತ್ತುಂಡು ಅಂಚ ಐಟು ಪೊಣ್ಣ ರೋಲ್ ಮಲ್ಪನಾಲು ಬರ್ಪುಜಲ್ಗೆ ಅಂಚ ಆ ರೋಲನ್ನು ಯಾ ಮಲ್ತೊಂದಿತ್ತೆ ಪಪ್ಪ ಅಂಚ ಅಂಕುಲು ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ ಅನ್ನಂದಿ ಎಂಗ್ಲ ಆಫೀಸ್ ಒಂದು ನಾಟಕ ಇತ್ತು ಕನ್ನಡ ನಾಟಕದ ಪುದರ್ ಬಂಜೆ ಪಡೆದು ಐಟು ಲೇಡಿ ರೋಲ್ ಮಲ್ಪನಾಲು ಬುಡ್ದು ಗೊತ್ತಲ್ಲ ಅಂಚ ಟಚ್ ಕೊಡ್ತಾಳು ಎನ್ನ ಬುಡದ್ದಿ ಮದ್ಮೆ ಆದ 10 ವರ್ಷ ಆದಿಪ್ಪುಂಡು ಬುಡದಿಗೆ ಜೋಕಲಿಜ್ಜಿ ಸನ್ಯನಿಕ್ಕೆ ಪಾರ ಇನ್ನು ಗಂಟು ಬುಟ್ಟ ಕಟ್ಟಿದಿತ್ತ ಸನ್ಯ ಪಾರ ಸತ್ಯ ಬನ್ನಕ್ಕ ಈ ಕೂಟ ಪೂರೆಲ್ಲ ಮುಚ್ಚಿದ್ದಿತ್ತಕ್ಕ ಸತ್ಯ ಬನ್ನಕ್ಕ ಈ ಖುಷಿ ಟುಲ್ಲನಕ್ಕ ಈ ಭಾವನ್ ಮದಿ ಮೇಲೆ ಖುಷಿ ಟುಲ್ಲನಕ್ಕ ಸತ್ಯ ಬನ್ನಕ್ಕ ಈ ಖುಷಿ ಟುಲ್ಲನ ಮೂಲು ದಾದ ನಡುತ್ತೊಂದು ಮಗ ಈ ಆಯನು ಮದುವೆ ಅದು ಖುಷಿಟ್ಟು ಉಲ್ಲನ ಸತ್ಯ ಬಣ್ಣ ಮಗ ಎನ್ನ ತರದ ಮಿತ್ತು ಕಾಯ್ದಿದ್ದು ಬಣ್ಣ ಮಗ ಈ ಖುಷಿಟ್ಟು ಉಲ್ಲನ
ಆಲ ಕುಸಿಟ್ಟು ಉಲ್ಲಲಿ ಕುಸಿಟ್ಟು ದಾಂತಿನ ಯಾನು ನಿನ್ನ ಸಂತಾನದಲ್ಲಿ ಬೈದರೆ ಗಂಟು ಮೂಟೆ ಕಡಿಮೆ ನಡಪು ನಡಪು ಬೋ ಈರ್ನ ಮಗಳ ನೀವು ಒಲ್ತ ಕಣ್ಣಿಗೆ ಊರಿಯಲ್ಲ ಜೋಕಲಿಜ್ಜಿ ಇನ್ಸರ್ಟ್ ಆಗುದಿಲ್ಲ ಸೀದಾ ತಂದು ಬೋರ್ಡು ನಿಗ್ಲು ಸೀದಾ ತಂದು ಬೋರ್ಡು ಕಟ್ ಆಶೀರ್ವಾದ ಗೆದ್ದರಿದ್ರ ಓ ನಡಪು ಗೇಟ್ ಓಪನ್ ನಡಪು ಹೋಯ್ ಪಪ್ಪ ಪಪ್ಪ ಒಂದು ನಿಮಿಷ ಕಾಂಡೆಲಕ್ಕದು ಬಿ ಪಿದೆಲ್ಲ ಶುಗರ್ದೆಲ್ಲ ಮಾತ್ರೆದೆ ತೊಂದೆ ಬೊಕ್ಕ ಬಜಿ ಬಂಜಿಗೆ ಮೆತ್ತದ ರಸೆಲ್ಲ ಪರ್ಲೆ ಬರ್ತೆ ಒಂದು ನಿಮಿಷ ಕಾಂಡೆಲಕ್ಕದು ಚಪ್ಪೆ ನೀರಿಡು ಮೀಯೋರ್ಚಾವೆ ಇರಗ ಶೀತ ಹಾಕೊಂಡೈತೆ ಬೊಕ ಶರ್ಟ್ ಇಸ್ತ್ರಿ ಪಾಡ್ದು ಅಂಚನೆ ಬುಡಾಡವೆ ಅಂದು ಪಪ್ಪ ಅರೆಗ ಮರಪ್ಪು ಜಾಸ್ತಿ ಮುರಾನಿ ಒಂಜಿ ಹೊಸ ಶರ್ಟನ್ನು ಕರೆಂಚಿ ಅದು ಪಾರ್ದೇರು ಜಾಗ್ರತೆ ಅವೆ ಬರ್ತೆ ಹೋಯ್ ಪಪ್ಪ ಪಪ್ಪ ಚೂರುಂತದೆ ನಮ್ಮ ಇಲ್ಲದ ಲೋನ್ ಕಟ್ಟಿರೋ ಬೈದನತೆ ಎನ್ನ ಬಂಗಾರ ಮಾತ ದೀತೆ ಎನ್ನ ಕರಿಮಣಿಲ ದೀತೆ ಒಂದು ಸಂತೆದ ಪಾಡೊಂದಿನ ಅವೇನು ಪೂರ ಅಡ ಹೊಟ್ಟಿದ್ದು ಲೋನ್ ಕಟ್ಟಲೆ ಅವೇ ಬೊಕ್ಕ ರೂಮುಡು ನಮ್ಮ ರಟ್ಟು ಚಂತ ಫೋಟೋ ಇತ್ತನತೆ ಅವೇ ನನ್ನ ಪತೋಂ ಪೋಪೆ కొంచెం రాయడ పాత్ర ಶ್ರೀಗಂಧ ಎನ್ನ ಮಗಳು ನಯನಡ ಜೋಕುಲಾಪುಜಿ ಬಂದದ ನಿಕ್ಕು ಬುಡೇದಿ ಬಿಡ್ತಿ ನಾ ನಿಜವಾದಲ್ಲ ಪನ್ಪೆ ಈ ಸಮಸ್ಯೆ ಇವತ್ತು ಮನೆ ಮೇಲೆ ನಾಯನ ನಿಜವಾದಲ್ಲ ಈ ಜೋಕುಲಾವನ ಸಮಸ್ಯೆ ಎನ್ನ ಮಗಳು ನಯನಡ ನೀನಡ बोलंडा डॉक्टर ना रिपोर्ट तुला नाही ना डॉक्टर तू या ना रिपोर्ट ಆನಿ ಮೋಲು ಡಾಕ್ಟರ್ ಎಡ ಪಂಡಲು ಈ ವಿಷಯನ್ನ ಕಂಡನ ಪನಿಯರೆ ಬಲ್ಲಿ ಆರು ಅಪ್ಸೆಟ್ ಆಪೇರು ಮೆಂಟಲಿ ರಿಪ್ರೆಷರ್ ಆಪೇರು ಪಂಡದು ಅಂಚೆರೆವುದು ಡಾಕ್ಟರಿನ ಕಾರು ಪತ್ತದು ಪಂಡಲು ಈ ವಿಷಯನ್ನ ಕನ್ನಡ ಪನ್ನೊಡ್ಚಿ ಬಂಡದು ನಿಜವಾದಲ್ಲ ಈ ಸಮಸ್ಯೆ ಎನ್ನ ಮಗಲು ನಯನಡತ್ತು ನೀನಡ ಈ ಏಪಲ ಪನ್ನೊಂದಿಪ್ಪೈತೆ ಅಲ್ಲಿಗೆ ಡಿವೋರ್ಸ್ ಕೊಡ್ಪೆ ಯಾನು ಬೇತೆ ಮದ್ಮೆ ಆಪಂದು ಯಾನ್ಲ ತೂಪೆ ಈ ಎಂಟ ಮದ್ಮೆ ಬಂದು ಯಾನ್ಲ ತೂಪೆ ಹೋಯ್ ನಾಯನ ನಮಗ್ ನನ್ನ ಮೂಲ ದಾತ ಉಂಟು ಹೋಯ್ ಈರು ಒಂಚು ವೇಳೆ ಬೇತೆ ಮದ್ಮೆ ಆಯಂದ ಆನ್ಲೈನ್ ಬುಡ್ದು ಪೋಯಂಡ
ಯಾನಿರನ್ನು ಕಾತೊಂದು ಉಪ್ಪುವೆ ಬತ್ ನಾಯನ ನಾಯನ ಕುಂತು ನಾಯನ ತಾಯ ಬಂತು ನಾಯನ ಜೋಕ್ಲನ್ನ ಸಮಸ್ಯೆ ನಿನ್ನತ್ತೆ ನನ್ನ ತಾಯಿ ಬಂತು ನಾಯನ ಏನನ್ನು ಬಿಡ್ತು ಪಾಪನ ನಾಯನ ಈಯನ ಬಿಡ್ತು ಪಾಪನ ಇವನ್ನೆಲ್ಲ ಬಿಡ್ತು ಪಯನ್ನ ನಿನ್ನ ಕದ ಬಿಡೋದು ತಿಕ್ಕಲ್ಲ ತಿಕ್ಕರು తీర్థాయిగే బేజారు మల్పుని నమకు జోకులిచ్చింది ఇత్తెల కాలడు ఏతా జనకులు జోకులిత్తదిల ಬೇಜಾರಡುಲ್ಲೇರು ನಂಗೆ ಜನ್ಮ ಕೊಡ್ತಿನ ಅಪ್ಪಮ್ಮನೆ ಮದತ್ತದು ವೃದ್ಧಾಶ್ರಮದ ಕಡಪ್ಪನ ಕಾಲ ಅಂಚಾದು ನಮ್ಮನ ಜೀವನದ ಅಂತ್ಯಮುಟ ಒಂಜಾದು ಎಡ್ಡೆಡು ಬದುಕುಗ ಇರಗಿ ಯಾಂಬಾಲೆ ಎಂಕ ಈರ್ಬಾಲೆ ಎನ್ನ ಬಿಡಿದಿ ನಾನು ಎನ್ನ ಬಿಡಿದ್ದಿ ಒಂದು ವೇಳೆ ನಮಕ್ ಜೋಕುಲು ಬೋರ್ಡುಂದೇ ಅಂಡ ಅನಾಥಾಶ್ರಮಗಳು ಏತೋ ಅನಾಥ ಜೋಕುಲ್ಲ ನಂಕದ ಕಾಪುನ ಗತಿದ ಅಂಟಿನ ಏತೋ ಅನಾಥ ಜೋಕುಲ್ಲ ಐದು ಒಂಜಿ ಬಾಲೆ ನಮ್ಮ ಕಾಂತಗ ಆ ಬಾಲೆ ನಿಜವಾಗ್ಲೂ ನಮಕ್ ಗೊಲ್ಪು ಬರು ನಿಜವಾಗ್ಲ ಗೊಲ್ಪು ಬರು ಮಾಮ ಯಾನೀರಿಗೆ ಗೊತ್ತಂದ ಕೆಲವು ನೆರಿಯ ಮಾಮ ಏನನ್ನು ಸಾರಿ ಮಾಮ ಮಾಪಲ್ಪ್ಲಿ ಎಂಕಿತೈತೆ ಬೋಡೈನಿ ನಿಗಳು ಇರುವೆಲ್ಲ ಕುಚೀಟು ತೆಲಿತೊಂದು ನಲಿತೊಂದು ಪಡುವಾಗ ಈತೆ ಬೋಡೈನವ ಕರೆಕ್ಟ್ ಹ್ಯಾಂಡಲ್ ಇದು ಸ್ಮೈಲ್ ಕೊರ್ಲೆ ನಮ್ಮ ಅಂಜಿ ಫೋಟೋ ಕೆಡ್ತ ಅಮ್ಮ ಪಂಪಿನ ರಡ್ಡ ಅಕ್ಷರದ ಗರ್ಭಗುಡಿತ ಉಲೈ ಬಾಲೆ ಪಂಪಿನ ರಡ್ಡ ಅಕ್ಷರದ ಓಂಕಾರ ಮೂರ್ತಿ ಸೃಷ್ಟಿಯ ಒಡಾಂಡ ಏಳೆದು ಜನ್ಮದ ಪುಣ್ಯದ ಫಲಬೋಡು ವಂಚಿತರೈನ ಅವೇತೋ ಅಪ್ಪೆಮ್ಮನಗ್ಲೆಗ್ ಅನಾಥ ಬಾಲೆಲಿನ ಸೃಷ್ಟಿಯಾದಿಪ್ಪು ಅಪ್ಪೆಲ್ಲೆ ಆ ಜೋಕ್ಲಿಗ್ ನಿಕ್ಲು ಅಪ್ಪೆಮ್ಮೆ ಆಲೆ ದತ್ತುಗೆ ತಂದು ಅಕ್ಲಿಗ್ ನಿಕ್ಲು ದೇವರಲ್ಲಿ ದೇವರಲ್ಲಿ ದೇವರ